यूट्यूब चॅनल याने केला मीशोदा किचन ಐಟಮ್ ಪೂರ ದೆತೊಂತೆ ಆನಿ ದೆತೊಂದೆ ಯೂಸ್ ಮಾಡ್ತದೆ ಪೂರ ಮಸ್ತ್ ಟೈಮ್ ಆನ್ ದೆತೊಂದು ಅವೆನ್ನಿಗ್ಲೆ ತೂಪ ಗಂದ್ ಎಡ್ಡೆಣ್ಣು ಮಾತ್ರ ಮಾತ ಐಟಮ್ ಫಸ್ಟ್ ಒಂದು ಚಕ್ಕುಲಿ ಮೇಕರ್ ಇಂದು ಮಸ್ತ್ ಎಡ್ಡೆಣ್ಣು ಮಾತ್ರ ಸೇಮೆ ಪೂರ ಮಲ್ಪೆರೆ ಪೂರ ಈಸಿ ಆಪುಂಡು ಮಾತೆಕ್ಲ ಒತ್ತೆರೆ ಇಂಚ ಪೂರ ಈಸಿ ಉಂಡು ಮಾತ ಐಬುಕನೆಕ್ 14 ದನ್ನ ಒಂದು ತಿಕ್ಕೊಂಡು ಅಚ್ಚಿ ಆತ ಮಲ್ಪೆರೆ ಚಕ್ಕುಲಿದ ಐಬುಕ ಖಾರ ಕಡ್ಡಿ ಪೂರ ತಿಕ್ಕೊಂಡು ನೆಟ್ಟು ಮಾತ್ರ ಮಸ್ತ್ ಸರ್ತಿ ನಾನು ಯೂಸ್ ಮಾಡ್ತದೆ ಮಸ್ತ್ ಎಡ್ಡೆಂಡು ಮಸ್ತ್ ಕಮ್ಮಿ ರೇಟಿಗೆ ತಿಕ್ಕೊಂಡು ಮೀಶೋಡು ನೀರುಳ್ಳಿ ಐಬೊಕ್ಕ ಟೊಮೆಟೊ ಪೂರ ಪಾಡ್ದು ಓರ್ ಆಮ್ಲೆಟ್ ಪೂರ ಮಲ್ಪೆರೆ ಸಣ್ಣ ಸಣ್ಣ ನೆಟ್ಟು ಹಾಪುಂಡು ಅಂಚ ಅಂದೊಂಜಿ ದೆತೊಂದೆ ದಾತಿ ಯೂಸ್ ಇಚ್ಚಿಂದ ಹಾಪುಂಡು ಇಂಕ್ ಬೊಕ್ಕ ಇಂದು ಮೂಜಿ ಒಟ್ಟಿಗೆ ಸೆಟ್ಟೆ ಇಂದು ದಾದಾಂಡನ ಮಿಕ್ಸ್ ಮಲ್ಪೆರೆ ಚಪಾತಿ ಹಿಟ್ಟು ಮಲ್ಲೊಂಡು ಮಾತ್ರ ಚಪಾತಿ ಹಿಟ್ಟು ಮಿಕ್ಸ್ ಮಲ್ಪೆರೆ ಐಬೊಕ್ಕ ಪೂರ ಹಾಪುಂಡು ಐಬೊಕ್ಕ ಐಟ್ ಉಂದು ತಿಕ್ಕುದನು ಒಂದು ಕೇಕ್ ಮಿಕ್ಸಿಂಗ್ದ ಕೇಕ್ ಪೂರ ಮಿಕ್ಸಿಂಗ್ ಮಲ್ಪೆರೆ ಹಾಪುಂಡು ಐಬೊಕ್ಕ ಐಟೊಟ್ಟಿಗೆ ಇಂದು 1 ಕಪ್ ಅರ್ಧ ಟೇಬಲ್ ಸ್ಪೂನ್ ಪೂರ ನೆಟ್ಟೆ ಮೂಜಿ ಒಟ್ಟಿಗೆ ಇದು ಇಂದು ನೀರ್ದ ಇನ್ನು ಮಸ್ತ್ ಸೋಕುಂಡು ನೀರ್ದ ಐಟ್ ಮಾತ್ರ ಆಜಿ ಗ್ಲಾಸ್ ತಿಕ್ಕೊಂಡು ಸೇಮ್ ತೋಜ್ನ ಇಂದು ಲೋಟೆ ಪ್ಲಾಸ್ಟಿಕ್ದ ಯಾನು ಆಫರ್ ಡಿಪ್ಪುನದೆ ತೊಂದಿನಿ ನೆತ್ತ ಕೋಡ್ ಪೂರ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಬುಕ ಮೀಶೋದ ಲಿಂಕ್ಲ ಪಾಡ್ವೆ ಬುಕ ಕೆಲವು ಡ್ರೆಸ್ ಪೂರದೆ ತೊಂದಿತ್ತೆ ರೋಗದ ಬಜ್ಜೆ ನತ್ತೊಂದುಲ್ಲ ಇಂತ ಕತ್ತಿದಿ ಹೊಡೋ ಇಂತಗದು ರೋಗದ ಬಜ್ಜೆ ನಾಳೆ ಸುಮಾರು ತಾಲ್ ದಿತ್ತಡು ಆಯ್ನು ದೊಂಬುಂಡತ ಆಯ್ನ ಇಂಚ ದೀದು ಇಂಚ ಕತ್ತಿರಿ ತರ್ತದು ಬುಕೊಂಗ ಇಂಚ ಮಾತ್ರ ಸುಮಾರು ಬೂರ್ ದಿತ್ತುಂಡು ಆಯ್ನ ಪೆಜ್ ಒಂದು ಬತ್ತದ ಮೂಲ ಪಾಡ್ದಿನಿ ಬೊಕ್ಕ ಆಯ್ನ ದತ್ತು ದುಂಗಾಡು ದೊಂಬ ಗುಂಗಾಯಿ ಬೊಕ್ಕ ಎಲ್ಲೆಪ್ಪನಾಗ ದತ್ತೊಂದಿತ್ತೆ ಒರ ಇಡೋ ಚೂರು ತಾಗದಿತ್ತೆ ನಾ ಇಂಚ ತಾಗದಿತ್ತಂಡು ಅವು ಗಾಯ ಇತ್ತೆಲ್ಲ ಉಂಡು ಮಾತ್ರ ಎಲ್ಲೆಪ್ಪನಾಗ ಮೂಜಿನ ಕ್ಲಾಸ್ ದಿತ್ತೆ ಮಾತ್ರ ಮಾತ್ರ ಹೆಂಗೆ ತೊಲ್ಲರ ಹಾಕುಜಮ್ಮ ಯಾನಿತ್ತೆ ದೂರ ಪೋಂದುಲ್ಲ ಪಂಡ ಇಂಕ್ಲ ಅಲ್ಪದ ಗುಡ್ಡೆಗ್ ಅಲ್ಪ ಎನ್ನ ಅಪ್ಪ ತಪ್ಪು ಬೇರೆ ಒಂದುಲ್ಲೇರ ಅಂಚೆ ಪೋಂದುಲ್ಲ ಮುಲು ಅಪ್ಪ ತಪ್ಪು ಬೇರೆ ಬೈದಿರು ಅಂಚ ಬರ್ತೀನಿ ನೀ ಮುಲ್ಪ ಗುಡ್ಡೆಡ್ ಬಾಣಪುರ ಸೋಕು ತೋಜುಂತುಲಿ ಮುಲ್ಪ ಫುಲ್ಲು ಕಾಡೆ ಮಾತ್ರ ಪಾರೆನೆ ಪುಜು ಇಟ್ಟಿಲ್ಲ ಬಲ್ಲೆಡ್ ಏನ ಅಪ್ಪ ತೀರ್ನಾತ್ ಕ್ಲೀನ್ ಮಲ್ಪೇರ್ನೆಟ ಪೂರ ಎಂಕಲ್ ನಾಕಿದೆ ಕೇತ್ ತಪ್ಪು ಓಡು ಆತ ಪೂರ ಎಂಕಲ್ ಮಲ್ಪೇರೆ ಒಂದು ಪೋಪ ಮೂಲು ಎನ್ನ ಅಪ್ಪ ಮರಕ್ಕೆ ಪೋತೀರಿ ಎಲ್ಲಿಯ ಮರಕ್ಕೆ ಗೆಲ್ಲಿ ಕಟ್ಪೇರೆ ಮೆಲ್ಲ ಅವು ಇತ್ತದಯ್ಯಪ್ಪ ಬನ್ಪು ದಯವು
ಅವು ಕೊಂಚ ನೇರಳೆ ದೈ ಉಂಡು ಮಲ್ಲ ಆಯ್ತು ನೇರಳೆ ಮಸ್ತ್ ಒಂದು ಇತ್ತುಂಡು ಇತ್ತೆ ಆಪನ ನಿಜ್ಜಿ ಮಸ್ತ್ ಮಲ್ಲ ಮರ ತುಲೆ ಅವು ನೇರಳೆ ಮರ ಒಂಜಿ ಚೂರು ಅರಿಂಡು ಗೆಲ್ಲು ಪೂರ ಅವು ಬಲ್ಲೆನೆ ಹಾಕ್ಬೇಕು ಆಯ್ತು ಗೆಲ್ಲು ಪೂರ ಕಟ್ಬೇಕು ಕೆಲ ಜನ ತಿರುಗು ಆಮೇಲೆ ಮೇಲೆ Oi, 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 oi. ನೆಟ್ಟೆ ಗುಡ್ಡೆ ಪೂರ ಬಲ್ಲೆನೆ ಆಯ್ತಂಡು ದುಂಬು ಪೂರ ಮಸ್ತ್ ಜನ ಪೆರೇರ ಪೂರ ಬರ್ಪೆದೆ ತಪ್ಪು ಇತ್ತೇರ್ಲ ಬರ್ಪಿಜೇರು ಕಮ್ಮಿ ದುಂಬು ಪೂರ ಬರ್ಪೆದೆ ಅಂಚ ಫುಲ್ಲು ಗುಡ್ಡೆನೆ ಫುಲ್ಲು ಮಿತ್ತು ಪೂರ ಇತ್ತೇರ್ಲ ನೆಟ್ಟು ತಪ್ಪು ಪೂರ ಬರ್ಪುಜೇರು ಅಂಚ ಬಲ್ಲೆನೆ ಆಯ್ತಂಡು ಪ್ಯಾರೇನೆ ಗೊತ್ತಿಚ್ಚು ಅಂದ ಮಾತ ಗುಡ್ಡೆ ಎಂಕ್ಲು ನಡ್ತಾವು ಬೇತಾಕ್ಲ ಇರ ಗುಡ್ಡೆ ಪೂರ ದೂರದಕ್ನ ಪೂರ ಗುಡ್ಡೆ ಗುಡ್ಡೆಡ್ ಚಿರತೆ ಪೂರ ಇತ್ತನೆ ಎಂಕ್ಲ ರಡ್ಡು ನಾಯಿನದ ಅನ್ನ ಚಿರತೆ ಕೊನುತ್ತುಂಡು ಮಾತ್ರ ಮುರಾನಿ ಒಂಜಿ ಆನೆ ಒಂಜಿ ನಾಯಿ ಕೊನತಿತ್ತ ಅವು ಅವೆಲ್ಲ ಅಂಚನೆ ಚಿರತೆ ಕೊನೊತ್ತುಂಡು ಐಬೊಕ್ಕ ಎಂಕ್ಲ ನಾಯಿ ಕನದಿಜ ಪೊಕ್ಕಡೆ ಇಜ್ಜ ಅಂದೆನ್ ನಾನು ತೂಡು ಅಲ್ಲ ನಾಯಿದ ಕಿನ್ನಿತ್ತನ ಕನೋಡು ನಿಖಿಲ್ಡ ಎರಡು ಅಂಡಲ ನಾಯಿದ ಕಿನ್ನಿತ್ತನೆ ಎಂಕೊಂಜಿ ನಾಯಿದ ಕಿನ್ನಿ ಕೊರ್ಲೆ ಎಡ್ಡೆ ಎಂಕ್ಲೆಗ ಒಲಾನ ನಾಯಿದ ಕಿನ್ನಿ ಇತ್ತಂಡ ಕೊರ್ಲೆ ಎಂಕ್ಲೆಗ ಬೊಗ್ಗಿಲ ಅವ ನಾಯಿದ ಕಿನ್ನಿ ಮಾತ್ರ ಚಿರತೆನೆ ಪತ್ತು ಲೆಕ್ಕ ಎಪ್ಪೋಡು ಮಾತ್ರ ಚಿರತೆ ಬತ್ತನಲ್ಲಿ ಇತ್ತೆ ಮಾತ್ರ ಸುದ್ದಿ ಜಿಜಿನ ನೆಟ ಪೂರ ಆನೆ ರಡ್ಡು ಚಿರತೆ ಇತ್ತಂಡು ಒಂಜಿ ಚಿರತೆ ಅಲ್ಪ ಪೂರ ಇಪ್ಪೇದುಂಡು ಇಲ್ಲದ ಇತ್ತಳೆ ಅರೆದುನ ಪೂರ ಕೇನಿದುಂಡು ರಾತ್ರಿ ಐಬೊಕ್ಕ ಇಜ್ಜ ಓಡಿ ಹೊತ್ತು ನಂಗೆ ಗೊತ್ತಿಜ್ಜು ನಾಯಿ ಸಾಂಗ್ ಸಾಂಕ್ದು ಒಂದು ದಾದಂಡ ಕೊನೊಂಡು ಎತ್ತು ಬೇಜಾರಪ್ಚ ಐಕು ನಾಯೇ ಕಾಣದಿಜ ಐಬೊಕ್ಕ ಏಪ್ರಿಲ್ದ ದಾನ ಕೊನೊತ್ತೀನಿ ಐಬೊಕ್ಕ ನಾಯಿ ಕಾಣದಿಜ ಈ ವರ್ಷ ಎಂಕ್ಲೆ ಐನು ನಾಯಿ ಹಣ್ಣು ಮಾತ್ರ ಇಂಗ್ಲೆಲ್ಲ ನಾಯಿ ಉರಿಯುಜಿ ಎಲ್ಲಿಯ ಕಿನ್ನಿನ ಫಸ್ಟ್ ಕಿನ್ನಿಗೆ ಪೂರ ಕೊನತಿತ್ತೇನೆ ಬೇತಕ್ನ ನಾಯಿ ಪತ್ತದ ಕೇಳಿ ಐನು ನಾಯಿದ ಕಿನ್ನಿನ ಮಾತ್ರ ಮಸ್ತ್ ಜಾಗ್ರತೆ ಮಲ್ತೊಂದಿತ್ತೆ ಎಂಕ್ಲು ಆಂಡಲ ಒರಿಜಿ ಕಲ್ಲು ಪೂರ ಉಂಡು ಮಲ್ಲ ಮಲ್ಲ ಕಲ್ಲು ಹೂ ಅಲ್ಪ ಅಕಾರ ಒಂಜಿ ಕಲ್ಲುಂಡು ಬೊಕ್ಕ ತೂಪಾವೆ ಅವು ಮಲ್ಲ ಕಲ್ಲು ಮಾತ್ರ ಎಟೆ ಪೂರ ಬಲ್ಲೆ ಎತ್ತುಂಡು ನೆಟೆ ಪೂರ ಸರಿ ಉಂಡು ರೋಡು ಅಕಾರ ಪೋನಾಗ ರೋಡ್ ಪೂರ ಸರಿ ಇಜ್ಜಿ ಬರ್ಸಾಗ ಪೂರ ಬರ್ಪುಜಿ ಇಲ್ಲಡೆ ಗಾಡಿ ಪೂರ ಬೊಕ್ಕ ದೊಂಬುದ ಪಗ ಬರ್ತದೆ ಮಾತ್ರ ಗಾಡಿ ಇಲ್ಲಡೆ ಇಂದು ನೇರಳೆದ ಮರ ಇಂಕ್ಲು ಎಲ್ಲಿಯಪ್ಪನ ದಿಂಚಿತ್ತನು ಮಾತ್ರ ಎಲ್ಲಿಯಪ್ಪನ ಮಸ್ತ್ ನೇರಳೆ ಪೂರ ಒಂದು ಇತ್ತುಂಡು ಮಿತ್ತು ಮಿತ್ತು ಗುಡ್ಡೆಡು ಫುಲ್ಲು ಬಲ್ಲೆನೆ ಆಯ್ತಂಡು ನನ್ನ ಪ್ಯಾರನೆ ಆಪುಜ ಅಂಚಿ ಪೂರ ತುಲೆಂದು ಕಲ್ಲು ಮಲ್ಲ ವ್ಯೂ ಸೋಕುಂಡು ಫೋಟೋ ದೆಪ್ಪರೆ ಪರ ಸೋಕುಂಡು ಅವು ಬಲ್ಲೆನೆ ಆಯ್ತಂದು ಸರಿ ತೋಜ್ಜಿ ಅಪಗಂಡು ಸೋಕಿತ್ತಂಡು ನನ್ನ ನೆಟೆ ಪೂರ ಬಲ್ಲೆ ಕೆತ್ತೋಡು ಪ ಸೋಕವು ಕುಂಟಲ್ದ ಮರ ಪೂರ ಉಂಡು ಅಲ್ಪ ಮಿತ್ತು ಬೆಳ್ಳಿ ಪುನ ಒಲ್ಪ ಪೋಂಡಲ್ಲ ಶಾಲೆರ್ದು ಬಂದಾಗ ಕುಂಟಲ್ಲ ಕಾಯಿ ತಿನ್ಪುನೆ
ಐಬುಕ್ ಇಲ್ಲ ಅಲ್ಲಿ ನೆನಪಿருந்து ಬನ್ನಾಗ ಪೂರ ಬಾಯಿನ ಬೋಲೋಲು ತೋಟದ ನೀರಿಡು ದೆಕ್ಕೊಂದು ಬರ್ಪೇನೆ ಎಂಕ್ಲೆ ಎಲ್ಲಿ ಎಪ್ಪುನಾಗ ಇತ್ತ ಕುಂಟಲ್ ಪೂರ ಶೀತ ಆಪುನೊಂದು ತಿನ್ನಂಡ ತಿನ್ಪು ಚಿರಿಯಲ್ಲ ದೊಂಬುಗು ಪೂರ ಅಂಡ ಚಿಪ್ಪೆಪ್ಪು ಸೋಕು ಗಾಳಿ ಬಾರೊಂದುಂಡು ಮಾತ್ರ ತಂಪು ತಂಪು ಗಾಳಿ ತಪ್ಪು ಅದು ಪಿರ ಪೋಂದಿಲ್ಲ ಅವು ಎಂಕ್ ತುಂಬ ರ್ಯಾಪುಜಿ ಅಂಚ ಅಪ್ಪನೇ ತುಂಬಂದು ಬರ್ಪುನಿ ಮಸ್ತ್ ಕಟ್ಟದಿತ್ತೇರು ಎಂಕ್ಲ ಕತ್ತಿ ತುಳಿ ಎತ್ತು ಸೋಕುಂಡು ಇಂದೇಂದು ಸೀತಾಫಲ ತಮಾರ ಇಲ್ಲೆಲ್ಲ ಸೀತಾಫಲ ಆತನ ಮಾತ್ರ ಮುಗ್ಗುರು ಇತ್ತೆ ಪೂ ಪೋದು ಎಲ್ಲೆಲ್ಲ ಸೀತಾಫಲ ಆತನ ತೂಪವೇ ಇದು ಎಂಕಲ ಇಲ್ಲದ ತಿತ್ತದ ವ್ಯೂ ಮನೋಲಿದ ಬೂರು ಮುಲ್ಪೊಂಜಿ ದೊಂಪ ಪಾರ್ದಿತ್ತಾವ ಇತ್ತ ದೊಂಪ ದೇಯ್ದ ಮಾತ್ರ ಮನೋಲಿದ ಬೂರು ಪೋತುನ ಅಲ್ಪ ಅಲ್ಪ ಲಿಂಗಾಯದ ದೈ ಏತ್ಲ ಉಂಡು ಲಿಂಬೆದ ದೈ ಉಂಡು ಒಂಜನ ಆತೀನಿ ಚಿಕ್ಕು ಮಾತ್ರ ಫಸ್ಟ್ ಟೈಮ್ ಆಪುನಿ ಮುಲ್ಪೊಂಜುಂಡು ಬೊಕ್ಕ ಎಲ್ಲೆಲ್ಲ ಉಂಡು ಮಾತ್ರ ಅಲ್ಪ ಅಲ್ಪ ಎಲ್ಲೆಲ್ಲ ಒಂದು ಪೂರ ದೈ ಎಂಕ್ಲ ಅಪ್ಪನ ಅರ್ತೀನಿ ಒಂದು ಹೋಯ್ತಪ್ಪ ಕುಕ್ಕುದೈ ಇನ್ನೊಂದು ಕುಕ್ಕುದೈ ಕಷಿತ್ತ ಹೋಯ್ತು ನೀಲಮ್ಮ ಕುಕ್ಕುದ ದೈ ಒಂದು ರಾಮಫಲದ ದೈ ಮಜ್ಜಿಗೆ ಸೊಪ್ಪುಂದು ಇಂದೇನು ಕಷಾಯದ ಇದು ಪರ್ಪೇರು ತೆಮ್ಮಗು ಐಬುಕ್ಕ ಕಫ ಪುರ ಇತ್ತಂಡ ದೊಂಡೆ ಬೇನೆ ಪುರ ಹಾಪುಂಡು ಎಡ್ಡೆ ಮುಂಚಿ ಪುರ ಪಾಡ್ದು ದಿಂಡ ಈ ಸೀತಾಫಲದ ದೈಟೇನೆ ಮಲ್ಲಿಗೆದ ಬೂರು ಪೋತು ಒಂಚಿ ಆನಿ ಮಲ್ಲಿಗೆ ಎಂಕ್ಲೆ ತಿಕ್ಕೆದನು ಒಂಚಿ ಚೆಂಡು ಮುಂಟ ಮಲ್ಲಿಗೆ ಹಾಪಿದನು ಮಾತ್ರ ಇತ್ತೆ ಮುಗುರು ಒಂಜುಂಡು ಇತ್ತೆ ಆಪುನ ಟೈಮ್ ಅತ್ತು ಮಂಗಲ ಎಂಕ್ ನಾಯಿ ಪೆತ್ತ ಎಂಕ್ ಬೊರಿಯರನ ಬುಟ್ಪುಚ್ಚಿ ಬೊಕಾಯಿಗೆ ಕಂಜಿ ಇತ್ತಂಡ ಮುಟ್ಟೆರೆಲ್ಲ ಬುಟ್ಪುಚ್ಚಿ ಇನ್ನಿತ ಬ್ಲಾಗ್ ಎಂಡ್ ಮನ್ಪೆ ಬಾಯ್.